ತುಳುವಪ್ಪೆನ ಮಟ್ಟೆಲು ಸುಗಿತು ತುಳು ಭಾಷೆಗೆ ಉಡಲಾದ ದುನಿತು ಸರ್ವಧರ್ಮದ ಶಕ್ತಿಡೆ ಮೊಡೆಯಿನ ಕೂಟ ನಮ್ಮ ತುಳುವಪ್ಪೆನ ಭಕ್ತಿಡೆ ಮೊಡೆಯಿನ ಕೂಟ ನಮ್ಮವು ತುಳು ಸಾಮಾಜಿಕ ನಾಟಕ ವಾ ಗಳಿಗೆಡು ಕುಟುದನ ನಿರ್ದೇಶನ ಮತ್ತು ನಮ್ಮ ಮುಖ್ಯದ ನಿರ್ದೇಶಕ ವಿಶ್ವಾಸ್ ಶೆಟ್ರೆ ಈ ರೀತಿ ಲೇಸು ಬೈದ್ಯದೇಶರ ಪೂರ ಎಂಗ್ಲ ಮುಖ್ಯದ ಕಲಾವಿದರೆ ಕಲಾಭಿಮಾನಿ ಬಂಧುಗಳು ಅವೇ ರೀತಿ ಮಾಧ್ಯಮದ ಪೂರ ಎನ್ನ ಬಂಧು ಮಿತ್ರರು ನಿಕ್ಲೇನ ಮುಖ್ಯದ ಎದಿಕೊಂದಲೆ ನಿಕ್ಲೇನ್ ಪೂರ ಸೊಂಬೆನ ಸಂದಾಯಿತ ಬಂದೊಂದು ತಲೆನ ಬಗ್ಗ ನಿಕ್ಲೇನ್ ಪೂರ ಈ ನಾಟಕದ ನಮ್ಮ ಗಮತ್ ಕಲಾವಿದರ ಪರಿಚಯ ಮಲ್ಪುಡುದಾಲಜಿ ಗೊತ್ತಿದ್ದಗೆ ಪನ್ಪುದ ಅದ ಹೊರಗ ಈ ನಾಟಕ ಇಲ್ಲಿ ಮಲ್ಪುನು ಹೋಜಿ ಸೇವೆ ಕಲಾ ಸೇವೆ ಅದಪ್ಪು ಬೊಕ್ಕ ಸಮಾಜ ಸೇವೆ ಅದಪ್ಪು ನಮಕ್ ಮಸ್ತ್ ಈ ನಾಟಕ ಬೇಸಾಯ ಗೋರ್ಪಣ ಸ್ಪಾನ್ಸರ್ಸ್ ನಾಟಕ ಕೊಡ್ಪೇರಿ ಅಪ್ಪಲ್ಲ ಆಗ್ಲೇ ಗೊತ್ತುಂಡು ಈ ನಾಟಕದ ಮಂತದ ಒರಿನ ಕಾಸು ನಮ್ಮ ಆ ರೀತಿಯ ಉಪಯೋಗ ಮಲ್ತೊಂದಲ್ಲ ಒಂದ ಕರಿನ ಮಸ್ತ್ ವರ್ಷದ ಈ ಕಲಾಸಾಯ ಮಲ್ತದ ಒರಿನಂಚಿನ ಪಣವನ್ನು ನಮ್ಮ ಪಾಪದಾಗ್ಲಿಗೆ ಕೊರದು ಬರೋದಿಲ್ಲ ಅಂಚನೆ ಈ ವರ್ಷ ಎಲ್ಲ ಅವೇ ರೀತಿ ಈ ನಾಟಕ ಮಲ್ತದ ಒರಿನ ಕಾಸನ ಒಬ್ಬ ಅನಾಥಾಶ್ರಮಗ ಅದರ ಬಡ ಪಾಪದಾಗ್ಲಿಗೆ ಉಪ್ಪುನಂಚಿನ ವೃದ್ಧಾಶ್ರಮಗ ಕೊರ್ಪುನಂಚಿನ ಒಂಜಿ ಚಿಂತನೆ ಮಲ್ತೊಂದಲ್ಲ ಅಂಚದ ನಿಖಲ ಪೂರ್ಣ ರೀತಿಯ ಸಹಕಾರ ಸಹಾಯ ಈಗಲೇ ಬೋರ್ಡ್ ಮಂತ್ರಿಗಳ ಕೂಡ ವಿನಂತಿ ಮಲ್ತೊಂದು ಮೊದಲೇ ತುಳುವಪ್ಪೆನ ಮಟ್ಟೆಲು ಸುಗಿತು ತುಳು ಭಾಷೆಗೆ ಉಡಲಾದ ದುನಿತು ಸರ್ವಧರ್ಮದ ಶಕ್ತಿಡೆ ಮೊಡೆಯಿನ ಕೂಟ ನಮ್ಮವು ತುಳುವಪ್ಪೆನ ಭಕ್ತಿಡೆ ಮೊಡೆಯಿನ ಕೂಟ ನಮ್ಮವು ನಮ್ಮ ಕಲಾವಿದೆ ನಮ್ಮ ಪೆರ್ಮೆದ ತುಳುವೇರು ಉದ್ವೆ ಬರ್ಪಿನ ಮಾರ್ಚ್ 10 ತಾರೀಕದಲ್ಲಿ ಎಮಿರೇಟ್ಸ್ ಥಿಯೇಟರ್ ದುಬೈಡ್ ನನಪರನ್ನು ಬಯ್ಯ 4 ಗಂಟೆಗೆ ಸರಿಯಾದ ನಿತ್ತ ನಿರ್ದೇಶನ ಮಲ್ದಿನಾರ ರಂಗಸಾರಥಿ ವಿಶ್ವನಾಥ್ ಶೆಟ್ಟಿ ದುಬೈ ಅಂಚನೆ ರಚನೆ ಮಲ್ದಿನಾರ ಸಂದೀಪ್ ಶೆಟ್ಟಿ ರಾಯಿ ಅಂಚನೆ ಸಂಗೀತ ಕೊಟ್ಟಿನಲ್ಲಿ 19 ವರ್ಷದ ಕಾರ್ಯಕ್ರಮದಂಚಿ ನಮ್ಮ ಕಾರದಿ ಒಂದುಲ್ಲ ವಾಗಳಿಗೆಡೆ ಪುಡುದನ ಬಂಪಿನ ಹೊಸ ನಾಟಕದೊಟ್ಟಿಗೂ ಕಲಾಭಿಮಾನಿಗಳ ಮಾತಿನ ಆಶೀರ್ವಾದದೊಟ್ಟಿಗೂ ಈ ಒಂಜಿ ಕಾರ್ಯಕ್ರಮ ಅತಿ ಕೊರಲಾದ ಮೂಡುದು ಬರಲು ಬಂದ ಆ ಭಗವಂತನ ನಮ್ಮ ಈ ಸರಿ 19ನೇ ವರ್ಷದ ಡ್ರಾಮಾ ಜಾದ ನಮ್ಮ ವಿಶ್ವನಾಥ ತನ್ಲೆಕ್ಕ ಹೊಸತ್ ಅಂಡಲ ಇದ ಮುಟ್ಟ ದೇವ ಕೈ ಬಿಡ್ತಿದ್ಯ ನಮ್ಮನ್ನು ಯಾನ್ ಮಲ್ಲ ಒಂಜಿ ಥ್ಯಾಂಕ್ಸ್ ಕೊಡ್ಪೆ ನಮ್ಮ ಕಲಾವಿದರಿಗೆ ದೇಕ್ ಬಂದಾಗ ನಮ್ಮ ಊರು ಕೊಡ್ತು ದುಬೈ ಬೈದಿನಿ ಫ್ಯಾಮಿಲಿಗೆ ಹೆಸರಾದ ಒಕ್ಕ ಬಂಜಿಗೆ ಹೆಸರಾದ ಅಂಡ ಎಡ್ಮ ಗಂಟೆ ಹಿಡ್ದು 6 ಗಂಟೆ ಮುಟ್ಟ ಬೆನ್ನದು ಇಲ್ಲ ಬಂದೆ ಡೈರೆಕ್ಟ್ಲಿ ಪ್ರಾಕ್ಟೀಸ್ ಪೋಂದುಲೇರು ಕೊಂಚ ಮಲ್ಲೊಂದು ಸೆಲ್ಯೂಟ್ ಯಾನು ವಾ ಗಳಿಗೆಡು ಬಿಡುದನ ಗಮ್ಮತ ಕಲಾವಿದರು ಆನೆ ಬಿಟ್ಲ ಒಂಜಿ ಜಾತಿ ಮತ ಭೇದ ಭಾವದ ಅಂತ ನಡ್ತಂದ್ ಬರ್ಪಿನ ಏಕೈಕ ಸಂಸ್ಥೆ ಅವು ಗಮ್ಮತ ಕಲಾವಿದರು ಇವೆ ನೀವು ಪ್ರಾಕ್ಟೀಸ್ ಮಾಡ್ಬಿಡೆ ಪ್ರಾಕ್ಟೀಸ್ ಒಂದು ಎಂಟೆ ಮಾತಾಡ ನೀವು ಎಂಜಾಯ್ ಸೋನ ಆಪದ ಬಿಡ ಎಡ್ಡೆ ಅವಳು ಮಸ್ತ್ ಜನಕ್ಕೂ ರೀಚ್ ಆಗ್ಕೊಂಡು ಖಂಡಿತ ನಮ್ಮ ಮುಖಾಂತರ ಏತಾಪನ 10 ಜನಕ್ಕೂ ಈ ಪ್ರಚಾರದ ಮುಖಾಂತರ ಖಂಡಿತ ಪ್ರಚಾರ ಬರ್ಪ ಈ ನಾಟಕ ಸರ್ವ
ಸರ್ವೋತ್ತಮ್ ಸರ್ ನಮ್ಮ ಸರ್ವರಲ್ಲಿ ಸರ್ವೋತ್ತಮ್ ಸರ್ ಲಾಸ್ಟ್ ಟೈಮ್ ನಾನು ಬಂದಿದ್ದೆ ಮಸ್ತ್ ಖುಷಿ ಆಂಡೆ ಪ್ರತಿ ಒಂಜಿ ನಮ್ಮ ತುಳುವೆರ್ನ ಅಥವಾ ಕನ್ನಡಿಗರ ಓವಿ ಒಂಜಿ ಸೋಷಿಯಲ್ ಕಲ್ಚರಲ್ ಇವೆಂಟಿಗೆ ಸಪೋರ್ಟ್ಗು ಯಾಪಲ್ಲ ದುಂಬು ಕ್ಯೂಟ್ ಫಸ್ಟ್ ಇರುಪಾರ್ ಸೊ ಒಂಜಿ ಒಂಜಿ ಮಲ್ಲಾತಿಗೆ ಸೊಲ್ಮೇಲು ಮಾತ ವೀಕ್ಷಕರಿಗೆ ಸೊಲ್ಮೇಲು ನಮ್ಮ ಈ ಕಲಾವಿದರು ಮಾತ 11 ವರ್ಷದ ದುಂಬು ಪುಡುದಿನಗಳು ಮಾತ ಒಟ್ಟಾತಿನಗಳು ಮಾತ ಗಮ್ಮತ್ತು ಕಲಾವಿದರು ಪಂಪಿನ ಒಂದು ಸಂಸ್ಥೆಯನ್ನು ಉಂಡು ಮಲ್ತದ್ದು ಕರೆನ 11 ವರ್ಷದ నుంచి ನಮ್ಮ ತುಳು ಈ ಕಲೆ ಕಸದ ಮತ್ತು ಸೊಂದು ಬೆನ್ನು ಅಂಚನೆ ಬೇತ ಜನಗಳು ಬರೆದಿನ ಬೇತ ಜನಗಳು ಊರುಡು ಗೊಬ್ಬುದಿನ ನಾಟಕವನ್ನು ಮೂಲ ಗೊಬ್ಬನೊತ್ತರು ಪೈನ ಕರೆನ 10 ವರ್ಷದ నుంచి ಈ ಸರ್ತಿ ಹೊಸತಾದ ನಮ್ಮನೆ ನಾಟಕ ಬರೆದು ವಿಶ್ವನಾಥ ಶೆಟ್ಟರ್ನ ಸಾರಥ್ಯಡು ಅದನ್ನ ದಿಗ್ದರ್ಶನಡು ಬಾರಿ ಒಂಜಿ ಎಡ್ಡ ನಾಟಕ ಮೂಡು ಬರೋದು ವಾ ಗಳಿಗೆಡು ಪುಟುದನ ಆಪಣದು ಒಂದು ಖಂಡಿತ ಯಶಸ್ವಿ ನಾಟಕ ಆಪಣು ಏನ ಕಲಾವಿದರು ಮಾತ್ರ ಪ್ರಬುದ್ಧ ಕಲಾವಿದರು ಮೂಲಪುನಗಳು ಖಂಡಿತ ಒಂದೊಂದು ಯಶಸ್ವಿ ನಾಟಕ ಆಪಡು ಮಾತ ಕಲಾವಿದರಿಗೆ ಅನ್ನ ಅಭಿನಂದನೆಯನ್ನು ಸಲ್ಲಿಸಾತಿ ಕುಡಂಜಿ ಪಾತ್ರ ಹೆಂಗೆ ಪಂಡ್ರೆ ಖುಷಿ ಆಪಡು ಮೂಲು ಗಮ್ಮತ್ತು ಕಲಾವಿದರು ನಾಟಕ ಮಾತ್ರ ಮಲ್ಪನತ್ತು ನಾಟಕಗಳು ಒರಿನ ಪಣವನ್ನು ಅವೇನು ಬೊಡತ್ತಿನಗಲೆ ಕೊರ್ಪಿನ ಅಂದ್ ಎರೆಗ್ ಅಶಕ್ತ ಕಲಾವಿದರಿಗೆ ಅತ್ತಡ ಮಗಳಿಗೆ ನಮ್ಮ ವೃದ್ಧಾಶ್ರಮಗೂ ಅಂಗವಿಕಲರನ ಶಾಲೆಗೆ ಮತ್ತು ಪಣವನ್ನು ಕೊರೊಂದುಲ್ಲೇರು ವರ್ಷ ಒಂದೊಂದು ಬಾರಿ ಖುಷಿತ ಸಂಗತಿ ಇಂಚಿನ ಒಂದು ಕೆಲಸನು ಇದಮಟ್ಟ ವಾ ಸಂಘ ಸಂಸ್ಥೆಗಳ ಮೂಲ ಮಲ್ತೊಂದುಜಿ ಪ್ರತಿ ವರ್ಷದ ಕಾಲಕ್ಕೂ ಒರಿನ ಪಣವನ್ನು ಅಗಲೇ ಕೊರೊಂದುಲ್ಲೇರು ಒಂದೊಂದು ಬಾರಿ ಮಲ್ಲ ಕೆಲಸ ಮಲ್ತೊಂದಿದ್ರು ಈ ಗಮ್ಮತ್ತು ಕಲಾವಿದರ ಸದಸ್ಯರಿಗೆ ಮಾತ್ರ ದೇವರ ಎಡ್ಡ ಮಲ್ಪಾಡು ಅವೇನು ಅದು ಆಯ್ತು ಅಧ್ಯಕ್ಷರು ಮಸ್ತ್ ಜನ ಅಧ್ಯಕ್ಷರು ಹೊಂದಿದ್ದಾರೆ ಆಗಲೇ ಮಾತ್ರ ಎನ್ನ ಅಭಿನಂದನೆ ಸಲ್ಲಿಸೋದು ನಮ್ಮ ವಿಶ್ವನಾಥ ಶೆಟ್ಟರು ಒಂದೇನು ದಿಗ್ದರ್ಶನ ಮಲ್ತದ್ದು ಬಾರಿ ಪೊರ್ಲುಡೆ ಒಂದೇನು ಪಿದಾಕಣ ಹೊಂದಿಲ್ಲರು ಅವು ಎಲ್ಲಂಜಿ 10ನೇ ತಾರೀಕಿದಲ್ಲಿ ಮಾರ್ಚ್ 10ನೇ ತಾರೀಕಿದಲ್ಲಿ ಆಪಿನ ಆ ಒಂಜಿ ಶೋ ಅವೊಂಜಿ ಗ್ರ್ಯಾಂಡ್ ಸಕ್ಸಸ್ ಅವಾರ್ಡ್ ಮಾಡೋದು ಮಾತರ್ನ ಪರವದ್ದು ಯಾನು ಸೊಲ್ಮೇಲಿನ ಸಂದಾದು ಅವತ್ತಂದ ಮಾತೆಲ್ಲ ಟಿಕೆಟ್ಗೆ ತಂದು ಬಜ್ಜಿ ಆಜ್ಞೊಂದು ಸೀಟು ಫುಲ್ ಮಲ್ತು ಕೊರಡು ಬಂದು ಮಾತಾಡ ಕಳಗಳಿದ್ದ ವಿನಂತಿ ಸೊಲ್ಮೇಲು ಕರಿನ ಎಂಕುಲು 14 ವರ್ಷದ నుంచి ಈ ಯುಎದ ಮನ್ನಡು ನಾಟಕ ಬಂದಿತ್ತ ಅಂಚೆನೆ ಕುವೆಟ್ದ ಮಣ್ಣಿಗೆ ಹೋದು ಎಂಕಲ ತಂಡಗೆ ಹೋಗುದುಂಡು ಅಂಚನೆ ಮಸ್ಕತ್ದ ಮಣ್ಣು ಪೋದಿತ್ತಂಡು ಅಂಚನೆ ಬಯ್ಯ ಮಲ್ಲಿಗೆ ಮಲ್ಪಿನ ನಾಟಕಗಳು ಮೂಲು ಗೊಬ್ಬುದು ಕುಡ್ಲದ ಟೌನ್ ಹಾಲ್ ಎಂಕು ಗೊಬ್ಬುದು ಫುಲ್ ಪ್ಯಾಕ್ ಮಲ್ತು ಕೊರ್ತಿನ ಎನ್ನ ಕಲಾವಿದರು ಮೂರು ಎಂಕಲ್ಡ ಎಡ್ಡೆ ಕಲಾವಿದರು ಇರಲಿರು ಭಾರಿ ಇಂಟ್ರೆಸ್ಟೆಡ್ ಅಕ್ಕನೇ ಸ್ವಂತ ಒಂದು ಇಂಟ್ರೆಸ್ಟೆಡ್ ಬರ್ತದೆ ನಮ್ಮೊಟ್ಟಿಗೆ ಸೇರ್ದು ಪಾಪ ಬೇರೆ ಪ್ರಭುದ್ದು ಅಕ್ಕಲೆಲ್ಲ ಫ್ಯಾಮಿಲಿಗೆ ಉಂಡು ಅಕ್ಕಲ್ಲ ಬರ್ತದೆ ಅಕ್ಕಲನ್ನೇ ಸ್ವಂತ ಇಂಟ್ರೆಸ್ಟೆಡ್ ಬರ್ತದೆ ಪ್ರಾಕ್ಟೀಸ್ ಕೂಡ ಬರ್ಬೇಕು ಈ ನಾಟಕದ ಬಗ್ಗೆ ಬಂದ ಈ ವರ್ಷ ಮಲ್ತಿನ ನಾಟಕ ಮಾತ್ರ ಬೆತ್ತ ತಂಡದಕ್ಕೂ ಮಲ್ತಿನ ನಾಟಕ ಲಕ್ಕುಮಿ ತಂಡ ಅದಕ್ಕೂ ನಮ್ಮ ದೇವದಾಸ್ ಕಾಪಿ ಗಾರ್ಡನ್ನ ಅರ್ನಲ್ ನಾಟಕ ಮಲ್ದ ವಿಜಯಕುಮಾರ್ ಕೋಟಿಲ್ ಬೈದ ಮಲ್ದ ಶಾರದಾ ಆರ್ಟ್ಸ್ದ ಕಲ್ಲ ಮಲ್ದ ಅಂಚೆ ಏಲೆನ್ಮ ತಂಡದ ಕಲ ನಾಟಕದ ಎಂಕುಲು ವರ್ಷದ ಕಲತದ್ದು ಮೂರು ಎಂಕುಲು ಮಲ್ತಂದು ಎಂಕುಲ ಕಲಾವಿದರು ಲೋಕಲ್ ಕಲಾವಿದರು ಅಕ್ಕಲ ಪರ್ಮಿಷನ್ ಗೆತ್ತದು ಅಕ್ಕಲ ಪರ್ಮಿಷನ್ ಅಕ್ಕಲಿಗೆ ಸಂಭಾವನೆ ಅವ್ರ ಕೊಟ್ಟು ಎಂಕುಲು ಮಲ್ತಂದಿತ್ತ ಈ ವರ್ಷ ಅಂದ್ರೆ ಈ ವರ್ಷ ಯಾನೊಂಜಿ ಪ್ಲಾನ್ ಮಲ್ತೆ ನಮ್ಮ ಅಕ್ಕನ ಮುಕ್ಕಲ ಏತು ವರ್ಷ ಅನ್ಕೊಂಡು ಹೋಗ್ತೀನಿ ಇವಾಗ ಅಕ್ಕಲಿಗೆಲ್ಲ ಬೇಜಾರು ನಾಟಕ ಮಲ್ಪದ ಎಂಕ್ಲಿ ಬರ್ರೆ ಆಪುಜಿ ಇಡೆಗ್ ಅದಕ್ಕೋಸ್ಕರ ಯಾನಿದಾದ ಮಲ್ತೆ ಯಾನೊಂಜಿ ಎಡ್ಡೆ ಒಂಜಿ ಕಲಾವಿದನ ಊರು ನಾಡೋದಿತ್ತೆ ಅದು ಬರ್ತದೆ ಹಿಂಗೆ ಸಂದೀಪ್ ಶೆಟ್ಟಿ ರಾಯನೊಂಜಿ ಪರಿಚಯ ದಾಯನ ಪಂಡ ವಿಷಯ ಆಯಲ ಒಂಜಿ ಹೊಸ ಜವನೆ ಇತ್ತೆ ನಿತ್ತು ಬರೋದಲ್ಲದೆ ಮಾತ್ರ ಹೊಸ ಪ್ರತಿಭೆಗಳಿಗೆ ಚಾನ್ಸ್ ಕೊರೋಡು ಬಂತ ನನ್ನ ಉದ್ದೇಶರು ಆಯಡ ಪಂಡ ವಿಷಯ ನಿಂಚ ಅಂಚ ಬಂದು ನಾನು ಊರುಡು ಒಂಜಿ ಐಂಜಿ ಅಂತ ತಂಡ ಕಟ್ಟಿ ಅಡೆಗೆ ಎಂಗ್ಲಿಗೆ ನಾಟಕ ಸೆಟ್ ಮಲ್ಪದಗೋಸ್ಕರ ಅದು ಎಡ್ಡೆ ಪ್ರತಿಭಾವಂತ ಎಕ್ಸ್ಪೀರಿಯನ್ಸ್ಡ್ ಇತ್ತಿನಕ್ಲೇನೆ ಪಾಡ್ದ 5 ಜನ ಸೆಟ್ ಮಲ್ತದ್ದು ಈ ನಾಟಕಕ್ಕೆ ಯಾರು ಒಂಚೂರು ತುಳು ಕೊರಂಬೋಯ ಇಂಚ ಬರೋದು 18 ಜನ ಆರ್ಟಿಸ್ಟ್ಗಳು ಉಳ್ಳೇರು ದಾಯ 18 ಮಂದಿ ಕೇನರು ನಿಂತು ದಾಯ ಪನ್ನಗೆ ಎಂಗಲ 45 ಜನ ಆರ್ಟಿಸ್ಟ್ಗಳು ಉಳ್ಳೇರು ಐಟಿ ಎಂಕ್ ಮಾತೆರೆಗಳ ಈ 13 ಅಂತ ನಾಪು ಅದಕ್ಕೋಸ್ಕರ 18 ಮಂದಿ ಜಾಸ್ತಿ ಮಲ್ತದ್ದು ಮಾತೆರೆಗಳು ಚಾನ್ಸ್ ತಿಕ್ಕಲಕ್ಕೆ ಆವೊಂದು ಮಲ್ತದ ನಾಟಕದ ಬಗ್ಗೆ ಬಂದ್ಕೊಂಡ ಒಂದೊಂದು ಸ್ಪೊಣ್ಣ ಶೋಷಣೆದ ಬಗ್ಗೆ ಬರೀತೀನಿ ರಿಯಾಲಿಟಿ ಇಂದಟ್ಟು ಇದಕ್ಕೆ ಮ್ಯಾಕ್ಸಿಮಮ್ ಈ ನಾಟಕಗಳು ತೂವರೆ ಕಾಮಿಡಿ ಉಂಡ ಇನ್ನ ಸ್ಟೋರಿ ಲೈನ್ ಪೋಂಡ ಐಟಿ ಇರಗ್ ಕಮ್ಮಿ ಎಲ್ಪ ಪರ್ಸೆಂಟ್ ರಿಯಾಲಿಟಿ ದಿಕ್ಕೊಳ್ಳಿ 70% ಮನ್ಪೆ ದಯ ಬಂದಾಗ ನಾನು ಅವೇನೇ ಸಬ್ಜೆಕ್ಟ್ ಕಾಮಿಡಿ ಲಂಚೇನೆ ನಾನು ಒಟ್ಟಿಗೆ ವಲ್ಗರ್ ಅವೇನು ಪುರ ಪಾಡಂದ್ರೆ
ಆಯ್ತು ಒಟ್ಟಿಗೆ ಒಂದು ಲೈನ್ ಅಪ್ ಪಂಡೈತೆ ಒಂದು ಯಾನ್ ಪಂಡ್ರೆ ಉಲ್ಲ ರಿವೀಲ್ ಮಾಡ್ಕೊಂಡು ಉಂಡು ಈತೆ ಯಾನು ಎಲ್ಲ ಒಂದು ಫಸ್ಟ್ದ ಪ್ರಯತ್ನ ಅಂಚಾದ ಯಾನು ಪೂರಾ ಕಲಾಭಿಮಾನ ಈಕೆಗೆಂಡು ಬಲೆ ಎಂಕಲ್ ಫಸ್ಟ್ ಪ್ರಯತ್ನ ಸಪೋರ್ಟ್ ಮಲ್ಪಲೆ ಇಂಚ ಮಲ್ತನ ದಾದಾಪುರ ಮಲ್ಲ ಎಂಕಲ್ ಅಂಚಿನ ಎಲ್ಲೆಲ್ಲಿ ಕಲಾವಿದರು ಎಂಕುಲ್ ಮಲ್ಲ ಕಲಾವಿದರು ಜೀರ ಮಲ್ಲ ಕಲಾವಿದರು ಎಂಕುಲ್ ಒಂಜಿ ಯುಎಇದ ಊರು ವರ್ಷ ಒಂಜಿ ನಾಟಕ ಮಾಡ್ಬೋದು ಅಂಚಾದ ಪುನಗ ದಿಕ್ಕುಲು ಬತ್ತು ಸಪೋರ್ಟ್ ಮಾಡ್ತಾರಲ್ಲ ಎಂಕಲ್ ಕಲಾವಿದರಿಗೆ ಪ್ರೋತ್ಸಾಹ ಆಗ್ಬೋದು ಅಕ್ಕಳು ಬರ್ಪಿ ವರ್ಷ ಲೆಪ್ಪುನ ಬರ್ಪಿ ಅಂಚ ಅದು ಯಾರು ಮಾತಾಡಲ್ಲ ಕಲಾ ಕೇಳಿದ ವಿನಂತಿ ಬರ್ತಿದ್ದಂಗೆ ಸಪೋರ್ಟ್ ಮಾಡ್ತಾರೆ ಪ್ರಚಾರದ ವಿಷಯ ಆಸ್ ಎ ಯೂಟ್ಯೂಬರ್ಸ್ ಎಂಕು ಪ್ರಾಮಿಸ್ ಮಾಡ್ತೊಂಡಲ್ಲ ಎಂಕಲ್ನದ ಆಯಿನಾತ್ ಎಂಕು ಟ್ರೈ ಮಾಡ್ತಾ ಪಬ್ಲಿಸಿಟಿ ಪೂರ ಹೌಸ್ಫುಲ್ ಆವಡು ಹೌಸ್ಫುಲ್ ಆಪನ್ ಮಾತಾಡ್ತದೆ ಇವ್ರು ನಾಟಕ ಪೂರಕ್ಕೆ ಇಷ್ಟ ಆವಡು ಪ್ರೇಮ ಅವು ಮೇನ್ ಆಲ್ ದ ವೆರಿ ಬೆಸ್ಟ್ ಖಾಲಿ ಕಲಾ ಸೇವೆ ಮಾತ್ರ ಐತೊಟ್ಟಿಗೆ ಈತ ನಮ್ಮ ಸ್ಪಾನ್ಸರ್ನ ಕೊರ್ನ ಕಾಸನ್ನು ಎಂಗ್ಲಿ ನೆಟ್ಟು ಪೂರ ಹವ್ಯಾಸ ಕಲಾವಿದರು ವೃತ್ತಿಪರ ಕಲಾವಿದರು ಹವ್ಯಾಸ ಕಲಾವಿದರನ್ನ ಆಗ್ಲಿ ಕಾಸು ಅಗತ್ಯ ಇದೆ ಅಕ್ಕಳು ಪೂರ ದೇವರ ದಯಟು ಆಗ್ಲಿ ಪೂರ ಎಡ್ಡೆ ಜಾಬ್ ಪೂರ ಜಾಬ್ ಎಂಜ ಬಂದಾಗ ಮ್ಯಾನೇಜರ್ ಲೆವೆಲ್ ಜಾಬ್ ಅಗ್ಲ ಹವ್ಯಾಸ ಜಾಬ್ ನಾಟಕ ಪಾರ್ಟ್ ಮಾಡ್ಬೋದು ಎಲ್ಲರದ್ದು ಒಂಜಿ ಮಹತ್ವ ಆಸೆ ಪುಂಡಾಗ್ಲಿ ಅಂಚ ಆ ಆಸೆಯನ್ನು ಈಡೇರೋದಕ್ಕೋಸ್ಕರ ಮಾತ್ರ ಒಂಜಿ ಕಲಾ ಸೇವೆ ಮಲ್ಪರೆ ಆ ಕಲಾ ಸೇವೆದ ಮುಖಾಂತರ ಸಮಾಜ ಸೇವೆ ಮಲ್ಪರೆ ಐಟು ಸೇರ್ನ ಕಾಸು ದಾದೊಂಡ ಅವೇನು ನಮ್ಮ ವೃದ್ಧಾಶ್ರಮ ಆಡುಪಾಡು ಅತಡ ಈ ಜೋಕಲ್ನ ಅನಾಥಾಶ್ರಮ ಆದುಪಾಡು ಇಂಚಿನ ಪೂರ ಸಂಸ್ಥೆಗೆ ನಮ್ಮ ದೇನಿ ಕೊರೋನ್ ಬರೋದು ಸೊ ಇದು ಸ್ಟಾರ್ಟಿಂಗ್ ಡೇ ಒಂಜಿ ಲಾಸ್ಟ್ ಅನ್ನಗ ಅಥವಾ ನಡು ಸ್ಟಾರ್ಟಿಂಗ್ ಮಂತಿಗೆ ಅವು ಒಂಜಿ ಇಂಟೆನ್ಷನ್ ಅದಪ್ಪನಾಗ ನಾವು ಒಂಜಿ ಬಜೆಟ್ ನೇಕ್ ಸೇರ್ನ ಸ್ಪಾನ್ಸರ್ ನಕ್ಲು ಎಂಗ್ಲಿಗೆ ಮಸ್ತ್ ಬೆರಿಸಾಕರು ಎಡ್ಡೆ ಮನಸ್ಸು ಸ್ಪಾನ್ಸರ್ ನಕ್ಲು ಪೋಷಕರು ಕಲಾ ಪೋಷಕರು ಅಕ್ಕಲು ಕೊರನ ಕಾಸು ಬೇತ ಹೋಯ್ಕಲಿ ಯೂಸ್ ಆರದ ದೇವನಾಗ ಎಡ್ಡೆ ಮನಸ್ಸು ಆಯ್ತು ದಾದ ಬಂದ ಎಂಗ್ಲಿ ಮಸ್ತ್ ಖುಷಿ ದಾದ ಬಂದಾಗ ಒಂಜಿನ ಕಲಾ ಸೇವೆ ಮಾಡ್ತೀನಿ ಒಂಜಿ ಭಾಗ್ಯ ರೆಡ್ನೆ ಬಂದಾಗ ಒಂಜಿ ಅಂಚಿನ ಪಾಪದಾಗ್ಲ ಸೇವೆ ಮಾಡ್ತಂದು ಅವನಿಗೆ ಪುಣ್ಯ ಎಂಕ್ಲಿ ಇದು ಎಂಕ್ಲು ಟಿಕೆಟ್ಗೆ ಕಾಸು ಕೊಡೋದು ಬಂದು ತೂಂಡಲ್ಲ ಎಂಕ್ಲೆಗ್ಲ ರಡ್ಡೆ ಇನ್ನು ನಾಟಕಲ ಒಂಜಿ ಎಂಕ್ಲ ಒಂಜಿ ಬೊಕ್ಕ ಎಂಕ್ಲ್ನ ಥ್ರೂ ಅದು ಒಂಜಿ ಎಕ್ಸಾಕ್ಟ್ ಚಾರಿಟಿ ಲಾಭ ಯಾರು ಏಪಲ ಈ ಒಂದು ಪ್ರೋಗ್ರಾಮ್ ಏನು ಹೋಸ್ಟಿಂಗ್ ಮಲ್ಪನಾಗ ಏನು ಪಂಡ್ರೆ ದುಮ್ಮನಾಗ ಏನು ಸೆಕ್ರೆಟರಿ ಆದಿತ್ತೆ ಓಕೆ ಪ್ರೋಗ್ರಾಮ್ ಕಂಪ್ಲೀಟ್ ಹೋಸ್ಟಿಂಗ್ ಮಲ್ತಾರೆ ಅಪ್ಪ ಬಂದಾಗ ಎಂಗ್ಲಿಗೆ ಏತು ಪುಣ್ಯ ಉಂಟ ಅದು ಜಾಸ್ತಿ ಪುಣ್ಯ ಆ ನಮ್ಮ ಈಗ ನಾಟಕ ಪೇರ ಬರ್ಪನ ಕಲಾಭಿಮಾನಿ ಕರೆಕ್ಟ್ ದೇವನಾಗ ಒಂಜಿ ಪರೋಕ್ಷವಾದ ಅಕ್ಕುಲು ಈ ಸೇವೆಗಳ ಪಾಲ್ದಾರೆ ಅಂಚೆ ಅದು ಆ ಇಂಗ್ಲಿ ಕೊರಪನ ಇಂಚಿನ ಪುಣ್ಯ ಉಂಟು ಅಕ್ಲೇ ಹೇಳ್ತಿತ್ತು ಸೊ ನನಾತ್ ಎಡ್ಡೆಡ್ಡೆ ಕಲಾ ಸೇವೆ ಜನ ಸೇವೆ ಈ ಒಂದು ಸಂಘದ ಆವಡ್ ಪಂಡ ವಿಶ್ ಅಂತಂದಲ್ಲ ಬೊಕ್ಕ ನಾಟಕ ಇಲ್ಲ 10 ತಾರೀಕಿಗೆ ಸೊ 100% ಎಂಕ್ಲು ಯೂಟ್ಯೂಬರ್ಸ್ ಆವಡ್ ಅಥವಾ ಮೀಡಿಯಾದ 100% ಸಪೋರ್ಟ್ ಉಳ್ಳ ವಾಟ್ ಟೈಮ್ ಉಡ್ಲ ಎಂಕ್ಲು ಸಪೋರ್ಟ್ ಮಲ್ಪ ಈ ಒಂಜಿ ಇಂದೆಟ್ಲ ಎಂಕ್ಲ ಒಂಜಿ ಸೋಷಿಯಲ್ ಕಾಸ್ ಕನೆಕ್ಟ್ ಸೊ ಎಂಕ್ಲಿಗೆ ಥ್ಯಾಂಕ್ ಮಾಡೋಡು ಈಲಿಗೆ ಥ್ಯಾಂಕ್ಸ್ ಮಾಡೋಡು ಎಂಕ್ಲು ಥ್ಯಾಂಕ್ಸ್ ಯಾಂದ ದಾದ ಪನ್ನೋಡು ಬಂದಾಗ ಒಂಜಿ ಕಾರ್ಯಕ್ರಮ ನಾಟಕ ದೊಪ್ಪಡು ಯಕ್ಷಗಾನ ದೊಪ್ಪಡು ಅದರ ಒವೇರಿದ್ದು ಒಂದು ಭಾಷೆದ ಕಾರ್ಯಕ್ರಮ ಆಗ್ಬೋದು ಅದರ ಸಮುದಾಯದ ಕಾರ್ಯಕ್ರಮ ಒಂದು ಈ ಕಾರ್ಯಕ್ರಮ ಸಕ್ಸಸ್ ಆವಡೊಂದಾಂಡ ಅటు ಮೂಜಿ ಪಾಲುದಾರರು ಪೇರು ಒಂಜಿ ಆ ಪ್ರೋಗ್ರಾಮ್ಗೆ ಸಹಾಯ ಮಲ್ಪನಂಚಿನ ಪೋಷಕರು ರಡ್ಡನೆ ಆ ಕಾರ್ಯಕ್ರಮ ತುಯರ ಬರ್ಪನ ಕಲಾಭಿಮಾನಿ ಮೂಜನೆ ಮಹತ್ವದ ಬಂದಾಗ ಎಂಕ್ಲೆಗ್ ಮಾಧ್ಯಮದ ಮುಖಾಂತರ ಈ ಒಂಜಿ ಸೇವೆಗೆ ಬೆರಿಸಾಯ ಕೊರ್ಪುನ ಮಾಧ್ಯಮದ ಮಿತ್ರ ಮಾತ್ರ ಒಂದು ಕಾರ್ಯಕ್ರಮ ಸಕ್ಸಸ್ ಆಪುನತ್ತ ಅಂದ್ರೆ ಒಂದು ಟೀಮ್ ವರ್ಕ್ ಇದೇನು ಪರ್ಸನಲ್ ಅಂತ ಒಂದು ಪ್ರತಿ ವಾರ ಒಂಜಿ ಕಾರ್ಯಕ್ರಮ ಭಜನೆ ಪ್ರತಿ ಇಂದಟ್ಟು ಭಾಗವಹಿಸೋದು ಎಂಕ್ಲೆಗ್ ನಿಜವಾದ ಸ್ಫೂರ್ತಿ ಇರ ಆ್ಯಕ್ಚುಲಿ ಎಂಕ್ಲು ಒಂತೆ ಎಲ್ಲೇ ಕಂಪ್ಲೇಂಟ್ ಮಲ್ಪ ಎಂಕ್ ಬಚ್ಚುಂಡು ಇಂದು ಬಟ್ ಈ ನಿರಂತರವಾದ ನಿಮ್ಮಂತ ದೇವರ ನಂಡಿ ಆಶೀರ್ವಾದ ಉಂಡು ನಾನಾದ ಪಡ್ಲದ ವಿಶ್ವಾಂತದಲ್ಲ ಮಸ್ತ್ ಖುಷಿ ಆಗಿದೆ ಆಲ್ ದ ವೆರಿ ಬೆಸ್ಟ್ ಥ್ಯಾಂಕ್ ಯು ಸೋ ಮಚ್ ನಮ್ಮದು ಪೂರಲ್ ನಾಟಕ ಬೆಲೆ ಈ ಸೇವೆ ನೀವು ಪಾಲ್ದಾರ ಸುಗಿತು ತುಳು ಭಾಷೆಗೆ ಉಡಲಾದ ದುನಿತು ಸರ್ವಧರ್ಮದ ಶಕ್ತಿಡು ಮೊಡೆಯಿನ ಕೂಟ ನಮ್ಮವು ತುಳುವಪ್ಪೇನ ಭಕ್ತಿಡು ಮೊಡೆಯಿನ ಕೂಟ ನಮ್ಮವು ಗಮ್ಮತ್ ಕಲಾವಿದರು ನಮ್ಮ ಪೆರ್ಮೆದ ತುಳುವೇರು ಗಮ್ಮತ್ ಕಲಾವಿದರು ನಮ್ಮ ಬ್ರಹ್ಮದ ಬಿಡ್ಸೆರು ಕೊಲ್ಲಿದೇಶುಡು ತುಳುನಾಡ ಕಮ್ಮೆನ ಉಡಲು ಅರಳುಂಡು ಮೇ ಮಾತ ಇರ್ಮೆನ ಬೀಜುನ ಗಾಲಿಡು